ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 25/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಈ ಸಂಗಮೇಗ ಬ್ರಾಹ್ಮಣರ್ನ ಪುರಿಯಾದುಂಡು. ಇಂದೆಟ್ಟು ನಿಕುಲು ಬ್ರಹ್ಮನ ಜೋಕುಲಾದುಲ್ಲರು. ನಿಕುಲು ಬೇಹದ್ದದ ಬಾಬನ ಆಸ್ತಿನ ಪಡೆವನೊಡಾಪುಂಡು ಬೊಕ್ಕ ಮಾತೆರಗ್ಲ ಕೊರ್ಪವಡಾಪುಂಡು. ಪ್ರಶ್ನೆ: ಜ್ಞಾನನು ಎಡ್ಡೆ ತೆರಿಯೊಂಡ್ರೆ ವಾ ಪ್ರಕಾರದ ಬುದ್ಧಿ ಬೋಡು? ಉತ್ತರ: ವ್ಯಾಪಾರಿ ಬುದ್ಧಿ ಪುನಕುಲು ಈ ಜ್ಞಾನನು ಎಡ್ಡೆ ತೆರಿಯೋಣಿರು. ಇಂದು ಬೇಹದ್ದದ ವ್ಯಾಪಾರವಾದುಂಡು. ಮುಲ್ಪ ಬಾಬಾ ಜೋಕ್ಲೆಗ್ ಬೇತೆ ಬೇತೆ ಯುಕ್ತಿನ ತೆರಿಪೊಂದುಪ್ಪೆರು. ಪರಿಶ್ರಮ ಮಲ್ಪುನನೆ ಜೋಕುಲ್ನ ಕೆಲಸವಾದುಂಡು. ಇಂಚಿನ ಯುಕ್ತಿನ ರಚನೆ ಮಲ್ಪುಡು ಐನೆರ್ದವರ ಸ್ವಯಂನ ಸಂಪಾದನೆ ಜಮಾ ಒಂದುಪ್ಪುಂಡು. ಅಂಚೆನೆ ಮಾತೆರ್ನಲ ಕಲ್ಯಾಣ ಆವಡು. ಬಾಬನ ನೆನಪು ಬೊಕ್ಕ ಸೇವೆನೆ ಸಂಪಾದನೆದ ಸಾಧನವಾದುಂಡು. ಗೀತೆ: ರಾತ್ರಿದ ಪ್ರಯಾಣಿಕನೇ ಸುಸ್ತಾವಡ್ಚಿ. ಓಂ ಶಾಂತಿ. ಪಾರಲೌಕಿಕ ಬಾಬಾ ಜೋಕುಲ್ನ ಪ್ರತಿ ತೆರಿಪಾಂದುರ್ಲಿರು. ಜೋಕುಲೆ ನಿಕುಲ್ನ ಅಪ್ಪ ಐನ ಯಾನ ಪಾರಲೌಕಿಕ ಪರಂಪಿತ ಪರಮಾತ್ಮನ ಮರಪೆರಬಲ್ಲಿ. ಗೀತೆದ ಭಗವಂತೆ ಪಂದು ಗಾಯನ ಉಂಡು. ಬೈಬಲ್ಡ್ಲ ಭಗವಂತೆ ಅತ್ತಂಡ ಕುರಾನದ ಭಗವಂತೆ ಪಂದು ಏರ್ಲ ಪನ್ಪುಜೆರು. ಒವ್ವೇ ಧರ್ಮಸ್ಥಾಪನೆ ಮಲ್ಪುನಕುಲು ಹೇ ಜೋಕುಲೆ ಇತ್ತೆ ಯಾನು ಪಾರಲೌಕಿಕ ಬಾಬನು ನೆನಪು ಮಲ್ಪುಲೆ ಪಂದು ಪನ್ಪುಜೆರು. ಬಾಬನ ಬುಡಿಯರ್ಡ ಬೇತೇರ್ಲ ಏರೆಗ್ಲ ಪಂಡ್ರ ಸಾಧ್ಯಜ್ಜಿ. ಜೋಕುಲು ಜನ್ಮ ಪಡೆಪೆರು ಪಂದಿತ್ತಂಡ ಬಾಬನ ತೆರಿಯೋಣೆರು. ಬಾಬನೆ ನೆನಪು ಮಲ್ತೊಂದುಪ್ಪೆರು ದಯಪಂಡ ವಾರಸ್ದಾರಾದುಪ್ಪೆರು. ಇತ್ತೆ ಪಾರಲೌಕಿಕ ಬಾಬ ತೆರಿಪೆರು ಹೇ ಎನ್ನ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕ್ಲೆ ಇತ್ತೆ ನಿಕುಲು ಎನ್ನ ಕೈತಲು ಬರುಡಾಪುಂಡು. ಯಾನು ನಿಕುಲು ಜೋಕ್ಲಿನ ಪರಮಧಾಮ ನಿರ್ವಾಣಧಾಮಗು ಲೆತೊಂದು ಪಯರ ಬೈದೆ. ನಿಕುಲು ಭಕ್ತಿರು ಭಗವಂತೆಯನ ಎನನು ನೆನಪು ಮಲ್ತೊಂದುಪ್ಪುಲಿ. ಇತ್ತೆ ಯಾನು ತೆರಿಪವೆ ನಿಕುಲು ಎನನು ನಿರಂತರ ನೆನಪು ಮಲ್ಪುಲಿ. ಅಪಗ ಯಾನು ನಿಕುಲೆನು ಸುಖಧಾಮಗು ಲೆತೊಂದು ಪೋಪೆ. ನಿಕುಲ್ನ ಹೃದಯಡು ತೂವಲ್ಲೇ ನಿಕುಲು ಅರ್ಧಕಲ್ಪ ಏತು ದುಃಖನು ಅನುಭವಿಸುದರು. ಸುರುರ್ದೆ ಈ ತೊಂಜಿ ದುಃಖ ತಿಕ್ಕುಜಿ ಅಂತ್ಯೊಡೆ ದುಃಖ ವೃದ್ಧಿಯಾಪುಂಡು. ಇತ್ತೆ ಪಾರಲೌಕಿಕ ಬಾಬಾ ತೆರಿಪವೆರು ಎನನು ನೆನಪು ಮಲ್ಪುಲೆ. ಮಾತಾ ಧರ್ಮದಕಲೆಗ್ಲ ತೆರಿಪವೆರು ಹೇ ಎನ್ನ ಜೋಕುಲೆ ನಿಕುಲು ನಿಕುಲಿನ ಸಹೋದರ ಎಂದು ತೆರಿಯೊಂದು ಬೈದರು. ಇತ್ತೆ ನಿಕುಲು ಆತ್ಮದ ಪಾರಲೌಕಿಕ ಅಪ್ಪ ಏರಾದುಲ್ಲಿರು. ಅರೆನು ಮಾತಾ ಜೀವಾತ್ಮೆರು ದುಃಖೋಡು ನೆನಪು ಮಲ್ತೊಂದು ಬೈದೇರು. ಬ್ರಹ್ಮ ಮುಖ ಅಂಶಾವಳಿ ಬ್ರಾಹ್ಮಣರಿಗೆ ತೆರಿಪವಡಾಪುಂಡು. ಪ್ರಜಾಪಿತ ಬ್ರಹ್ಮಗ್ ಕೇವಲ ಕುಮಾರಿಯರ ಅತಿ ಉಪ್ಪುಜೇರು. ಕುಮಾರಿಯರು ರಜ್ಜನ್ಲ ಉಲ್ಲಿರು. ಸಹೋದರ ಸಹೋದರಿಯರು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲಿರು. ಒರಿ ಬಾಬನ ಜೋಕುಲು ಒರಿಯೇ ತಾತನ ಪುಲ್ಯಲ್ಲಾದುಲ್ಲಿರು. ನಿಕುಲು ಜೋಕ್ಲೆಗ್ ಎದುರುಡು ತೆರಿಪವಡಾಪುಂಡು. ನಿಕುಲು ಎದುರುಡು ಕೇಣುವರು ಬೊಕ್ಕ ತೆರಿವರು. ಎಂಕುಲು ಮಾತೆರ್ಲ ನಿರಾಕಾರ ಶಿವಬಾಬನ ಜೋಕ್ಲಾದುಲ್ಲ. ಅವಶ್ಯವಾದ ಎಂಕುಲು ಬ್ರಹ್ಮನ ಮುಖಾಂತರ ಶಿವಬಾಬರ್ದು ಸ್ವರ್ಗದ ರಾಜ್ಯಭಾಗ್ಯನು ಪಡೆಯರೆ ರಾಜಯೋಗನು ಕಲ್ತೊಂದುಲ್ಲ. ಪರಮಪಿತ ಪರಮಾತ್ಮನು ಬ್ರಹ್ಮನ ಮುಖದ ಮುಖಾಂತರ ನಿಕ್ಲೆಗ್ ಎಂಚಿನನ್ನು ತೆರಿಪವಿರು. ಐನು ಬೊಕ್ಕ ಏರೆಗ್ಲ ತೆರಿಪವಡಾಪುಂಡು. ಬೇತಕ್ಲೆಗ್ಲ ತೆರಿಪವಡಾಪುಂಡು. ಏರು ಲೌಕಿಕ ಸಹೋದರ ಸಹೋದರಿಯರು ಉಳ್ಳಿರು ಅಕ್ಲೆಗ್ಲ ಸಹ ತೆರಿಪವಡಾಪುಂಡು. ನಿಕುಲು ಪಾರಲೌಕಿಕ ಆದುಲ್ಲರು ಪಂಡ ಪಾರಲೌಕಿಕದಕುಲು ಆದುಲ್ಲರು. ಪಾರಲೌಕಿಕ ಅಪ್ಪರ್ದು ನಿಕುಲು ಆಸ್ತಿನು ಪಡೆಪರು. ನಿಕುಲು ಪಾರಲೌಕಿಕ ಸಹೋದರ ಸಹೋದರಿಯರು ಪಂದು ಲೆತನುವರು. ಆಂಡ ಅಕುಲು ಲೌಕಿಕ ಸಹೋದರ ಸಹೋದರಿಯರಾದುಲ್ಲಿರು. ಐನೆರ್ದವರ ಬಾಪ ತೆರಿಪವರು ಜೋಕುಲು 5,000 ವರ್ಷದ ಪಿರವದ ಲೆಕ್ಕನೆ ತಪ್ಪಂದೆ ನಿಕುಲು ನಿಕುಲ್ನ ಬುದ್ಧಿಯೋಗುನು ಜೋಡಿಸಲೆ. ಅಪಗ ನಿಕುಲ್ನ ಪಾಪ ಕರ್ಮಲು ವಿನಾಶ ಅದು ಬುಡ್ಪುಂಡು. ಪಾಪ ಭಸ್ಮ ಅದು ಬುಡ್ಪುಂಡು. ಬಾಬನ ನೆನಪುನೆ ಯೋಗಾಗ್ನಿ ಪಂದು ಪನೊಡಾಪುಂಡು. ಈ ಸರ್ವಶಕ್ತಿವಂತ ಬಾಬನ ನೆನಪುಡು ಪುಣ್ಯರ್ದವರ ನಿಕ್ಲೆಗ್ ಶಕ್ತಿ ತಿಕ್ಕುಂಡು. ಆರು ಒರಿಯೇ ನಿರಾಕಾರ ಅಪ್ಪ ಅದುಲ್ಲಿರು. ಈ ಬ್ರಹ್ಮನ ಮುಖರ್ದು ತೆರಿಪವೆರು. ಅವಶ್ಯವಾದ ರಥ ಅಂತೂ ಬೋಡತ್ತೆ. ಈ ರಥದ ಮಿತ್ತೆ ಅಕುಲು ಸವಾರಿಯಾದುಪ್ಪೇರು. ಇಂದು ರಥವಾದುಂಡು. ಇಂದೆಟ್ಟು ಪರಮಪಿತ ಪರಮಾತ್ಮ ಸವಾರಿ ಮಲ್ತದು ಜೋಕ್ಲೆಗ್ ಕಲ್ಪವೆರು. ಈ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ತಿಳುವಳಿಕೆಯನ್ನು ಕೊರ್ಪೆರು. ಐನೆರ್ದವರ ನಿಕುಲು ಭವಿಷ್ಯಡು ಚಕ್ರವರ್ತಿ ರಾಜರಾಣಿ ಆದು ಬುಡ್ಪರು. ಬೊಕ್ಕ ನಿರಂತರ ನೆನಪು ಮಲ್ಪುನೆರ್ದವರ ವಿಕರ್ಮಾಜೀತ ಆದು ಬುಡ್ಪರು. ಪಾವನ ಪುಣ್ಯಾತ್ಮ ಆದು ಬುಡ್ಪರು. ಬಾಬವಾ ಸ್ವರ್ಗದ ಸ್ಥಾಪನೆ ಮಲ್ಪೆರೋ ಆ ಸ್ವರ್ಗಗು ನಿಕುಲು 21 ಜನ್ಮಗಾದ ಚಕ್ರವರ್ತಿ ಮಹಾರಾಜ ಮಹಾರಾಣಿ ಆಪರು. ಭಾರತಡು ಮಾತ ಉತ್ಸವಲಾದುಂಡು. ಶಿವ ಜಯಂತಿ, ಹೋಲಿ, ರಕ್ಷಾಬಂಧನ, ಜನ್ಮಾಷ್ಟಮಿ, ದೀಪಾವಳಿ ಇಂಚಿನ ಮಾತ ಉತ್ಸವದ ಮಹತ್ವ ಬೊಕ್ಕ
ಪ್ರತಿಯೊರಿಯನ ಇತಿಹಾಸವನ್ನ ನಿಖಲಿಗೆ ತೆರಿಪವೆ ಬಲೆ ಸಹೋದರ ಸಹೋದರಿಯರೇ ಎಂಕುಲು ನಿಖಲಿಗೆ ಪಾರಲೌಕಿಕ ಬಾಬನ ಪರಿಚಯನು ಕೊರ್ಪಾಯ ಪರಿಚಯನು ದೇತೊಂದು ಸಹಜ ರಾಜಯೋಗವನ್ನು ಕಲ್ತರಡ ನಿಖಲು ವಿಶ್ವದ ಮಾಲೀಕಾಪರು ಏಕ ಚಕ್ರಾಧಿಪತ್ಯ ಪವಿತ್ರತೆ ಸುಖ ಶಾಂತಿಮಯ ಅಟಲ ಖಂಡ ರಾಜ್ಯಭಾರ ಮಲ್ಪರು ಇಂದು ಏರೆಗು ಬೋಡ ಅಂಡಲ ತೆರಿಪವನೆಟ್ಟು ಮಸ್ತ್ ಸಹಜವಾದುಂಡು ಈ ರೀತಿಲ ಸಹ ಬರೆಯುಲಿ ಬಾಬಾ ತೆರಿಪವನ ಈ ರಹಸ್ಯ ಎಂಕುಲು ನಿಖಲಿಗೆ ತೆರಿಪವ ಬಾಬನ ಜೋಕ್ಲಾನಗನೆ ಆಸ್ತಿ ತಿಕ್ಕುಂಡತ್ತೆ ನಿಕುಲ ಸಹ ಬತ್ತದು ಬೇಹದ್ದದ ಬಾಬನ ಆಸ್ತಿನ ಪಡೆಯಲಿ ಜನ್ಮ ಜನ್ಮಾಂತರೊರ್ದು ಹದ್ದದ ಆಸ್ತಿನ ಪಡೆಯೊಂದು ಬೈದರು ಅವು ದುಃಖದ ಆಸ್ತಿಯಾದುಂಡು ದಯಗು ಪಂಡ ಇಂದು ರಾವಣನ ರಾಜ್ಯವಾದುಂಡು ರಾಮ ರಾಜ್ಯಡು ಸದಾ ಸುಖ ಇತ್ತುಂಡು ಐದು ಬಕ್ಕ ಮಾಯ ರಾವಣ ರಾಜ್ಯಡು ನಿಕುಲು ದುಃಖಿಯಾದುಲ್ಲರು ಇಂದಿನ ನಿಕುಲು ಏರೆಗೆ ಬೋಡಾಂಡಲ ತೆರಿಪವಲಿ ಸಾರ್ವಜನಿಕ ಭಾಷಣೋಟ್ಲ ಸಹ ನಿಕುಲು ತೆರಿಪವಲಿ ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತ ಆದುಲ್ಲೇರು ಐದು ಬಕ್ಕ ಬ್ರಹ್ಮ ವಿಷ್ಣು ಶಂಕರರಾದುಲ್ಲೇರು ಐದು ಬಕ್ಕಾಕಲ ಮಹಿಮೆಯಾದುಂಡು ಬ್ರಹ್ಮನ ಮುಖಾಂತರ ಸ್ಥಾಪನೆ ವನ್ಪುನ ಗಾಯನಲ ಉಂಡು ಆಯ್ನೆಡ್ದವರ ಅವಶ್ಯವಾದ ಅಕುಲು ಸ್ಥೂಲವತನೊಡೆ ಉಪ್ಪುನಕುಲು ಬ್ರಾಹ್ಮಣರು ಬ್ರಹ್ಮನ ಸಂತಾನ ಆದುರ್ಲಿರು ಅಕುಲೆನೆ ಪ್ರಜಾಪಿತ ಬ್ರಹ್ಮ ಪಂದು ಲೆಪ್ಪೊಡಾಪುಂಡು ಸುರುಸುರುಕು ಬ್ರಾಹ್ಮಣ ವರ್ಣಲ ಬೋಡು ಬ್ರಹ್ಮನ ವರ್ಣ ಶ್ರೇಷ್ಠಾತಿ ಶ್ರೇಷ್ಠವಾದುಂಡು ಐನಿ ಏರು ಸ್ಥಾಪನೆ ಮಲ್ಪಿರು ಪರಮಪಿತ ಪರಮಾತ್ಮ ಆ ಬಾಬಗ ಮಾತೆರ್ಲ ಜೋಕುಲಾದುಲ್ಲರು ಬ್ರಹ್ಮನ ಮುಖಾಂತರ ಈ ಬ್ರಹ್ಮಕುಮಾರ ಕುಮಾರಿಯರಿಗೂ ಕುಳಿದು ಓದವಿರು ಈ ಸಂಗಮಿಗ ಬ್ರಾಹ್ಮಣಪುರಿಯಾದುಂಡು ಐದು ಬಕ್ಕ ರುದ್ರಪುರಿ ಇಟ್ಟು ಪೋದು ವಿಷ್ಣುಪುರಿ ಇಟ್ಟು ಬರ್ಪರು ಏರು ನಿರಂತರ ನೆನಪು ಮಲ್ಪಿರೋ ಅಕುಲೆ ಸುರುಕು ರುದ್ರ ಮಾಲಿಡು ಬರ್ಪಿರು ಸೂರ್ಯವಂಶಿ ಚಂದ್ರವಂಶಿ ರಾಜರಾಪಿರತ್ತೆ ಪಂಡ ಈ ಸಮಯಡು ಪರಮಪಿತ ಪರಮಾತ್ಮನ ಮುಖಾಂತರ ರಾಜಯೋಗವನ್ನು ಕಲ್ಪನೆರ್ದವರ ರಾಜ್ಯ ಭಾಗ್ಯದ ಪದವಿಯನ್ನು ಪಡೆಪರು ಬಾಬಾ ತೆರಿಪವರು ನಿರಂತರ ಬಾಬಾಯನ ಎನನಿ ನೆನಪು ಮಲ್ಪುಲೆ ಬುದ್ಧಿ ಯೋಗನು ಎನ್ನೊಟ್ಟಿಗೆ ಜೋಡಣೆ ಮಲ್ಪುಲೆ ಇಂದು ಆತ್ಮಿಕ ಯಾತ್ರೆಯಾದುಂಡು ಜನ್ಮ ಜನ್ಮದಂತೂ ಶಾರೀರಿಕ ಯಾತ್ರೆಯನ್ನು ಮಲ್ತೊಂದು ಬೈದರು ಇತ್ತೆ ಬಾಬನೆ ಬತ್ತದು ಆತ್ಮಿಕ ಯಾತ್ರೆಯನ್ನು ಕಲ್ಪವಿರು ಅಂಚೆನೆ ತೆರಿಪವಿರು ಬಾಬಾಯನ ಏನನ್ನು ಬೊಕ್ಕ ಮಧುರ ಇಲ್ಲಿನ ನೆನಪು ಮಲ್ಪುಲೆ ಅಲ್ಪೊಡ್ದೆ ನಿಕುಲು ಪಾತ್ರನ ಅಭಿನಯ ಮಲ್ಪೆರ ಬೈದರು ನಿಕುಲು ಪೊರ್ಲಾಯದಿತ್ತರು ಇಡೀ ವಿಶ್ವದ ಮಿತ್ತು ರಾಜ್ಯ ಮಲ್ತೊಂದಿತ್ತರು ಐದು ಬೊಕ್ಕ ನಿಕುಲು ಕಾಮಚಿತೆತ ಮಿತ್ತು ಕುಳಿದು ಕಪ್ಪಾದ ಬುಡಿಯರು ಪೊರ್ಲಾಪನೆರ್ದವರ ಶ್ಯಾಮ ಆದ ಬುಡಿಯರು ಭಾರತ ಮಸ್ತ್ ಪೊರ್ಲಾದಿತ್ತನು ಪುದರೆ ಸ್ವರ್ಗವಾದಿತ್ತನು ಇತ್ತೆಂತು ನರಕವಾದುಂಡತೆ ನಿಗುಲು ಪೂಜ್ಯರೆಡ್ದು ಐದು ಬೊಕ್ಕ ಪೂಜಾರ್ಯಾಪರು ಆಯ್ನೆಡ್ದವರ ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಶಿವ ಆದುರ್ಲಿರು ಐದು ಬೊಕ್ಕ ಬ್ರಹ್ಮ ವಿಷ್ಣು ಶಂಕರ ಮುಕುಲ್ನ ಮುಖಾಂತರ ಬಾಬಾ ಕಾರ್ಯ ಮಲ್ಪವಿರು ಮುಕುಲೇನು ನಿಮಿತ್ತ ಮಲ್ತದಿರು ಬಾಬಾ ಮಲ್ತದು ಮಲ್ಪೋನಂಚಿನಾರಾದುರ್ಲಿರು ಬ್ರಹ್ಮನ ಮೂಲಕ ಭಾರತವನ್ನು ಸ್ವರ್ಗವಾದ ಮಲ್ಪೆರ ರಾಜಯೋಗವನ್ನು ಕಲ್ಪವಿರು ಬಾಬಾ ತಿರುಪವಿರು ಹೇ ರಾಜಯೋಗ ಕಲ್ಪನಾ ಪೂರ್ಣ ಮಲ್ಪೆ ಅಪಗ ವಿನಾಶ ಅಪ್ಪನು ಐದು ಬೊಕ್ಕ ಏರು ಏತು ಪುರುಷಾರ್ಥ ಮಲ್ಪಿರೋ ಅಕುಲು ಪೋದು ಹೊಸ ಪ್ರಪಂಚಡು ರಾಜ್ಯ ಮಲ್ಪಿರು ಮಾತೆರ್ಲ ಪುರುಷಾರ್ಥದ ಮಿತ್ತ ಆಧಾರವಾದುಂಡು ಪಂಡ ಮಾತಲ ಪುರುಷಾರ್ಥದ ಮಿತ್ತ ಆಧಾರವಾದುಂಡು ಪತಿತ ಪಾವನೆ ಗಂಗೆ ಪಂದ ಪನ್ಪಿರು ಐದು ಬೊಕ್ಕ ಪರಮಾತ್ಮ ಹೇ ಪತಿತ ಪಾವನ ಬಲೆ ಪಂದ ದಯಗಲೆಪ್ಪಿರು ಐದವರ ಪೂಜಾರಿ ಭಕ್ತರಿಗೆ ಭಕ್ತಿದ ಫಲ ತಿಕ್ಕೊಡತ್ತೆ ಸ್ವರ್ಗುಡು ಜೀವನ್ಮುಕ್ತಿದ ಫಲ ತಿಕ್ಕುಂಡು ಬೊಕ್ಕ ಮಾತೆರೆಗ್ಲ ಶಾಂತಿದ ಫಲ ತಿಕ್ಕುಂಡು ಸ್ವರ್ಗುಡು ಸುಖ ಶಾಂತಿ ರಡ್ಡುಲ ಇತ್ತುಂಡು ಏರು ರಾಜಯೋಗವನ್ನು ಕಲ್ತದೇರು ಅಕುಲು ಮಾತೆರ್ಲ ಸುಖವಾದಿದ್ದೇರು ವಿಕರ್ಮ ಅಂತೂ ವಿನಾಶ ಮಲ್ಪೊಡಾಪುಂಡು ಲೆಕ್ಕಾಚಾರ ಅಂತೂ ಸಮಾಪ್ತಿ ಅವಡೇ ಆಪುಂಡು ಐದು ಬೊಕ್ಕ ಪೊಸತಾದ ಪಾತ್ರನ ಅಭಿನಯ ಮಲ್ಪೊಡಾಪುಂಡು ಬಾಬಾ ಮಾತೆನ ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ತದು ಪಾವನಾದ ಮಲ್ತದು ಜೊತೆಟು ಲೆತೊಂದು ಪೋಪೇರು ಇನ್ನು ಮಾತ ರಹಸ್ಯಲು ತೆರೆಯೊನ್ನಂಚಿನಾದುಂಡು ಮನುಷ್ಯರು ಭಗವಂತನು ನೆನಪು ಮಲ್ಪಿರು ಐನೆರ್ದವರ ಭಗವಂತೆ ಅವಶ್ಯವಾದ ಸೃಷ್ಟಿರು ಬರೋಡಾಪುಂಡು ಬಾಬಾ ತೆರಿಪವಿರು ಯಾನು ಸೃಷ್ಟಿರು ಬತ್ತದು ಭಕ್ತರಿಗೆ ಭಕ್ತಿದ ಫಲನು ಕೊರ್ಪೆ ಮುಕ್ತಿ ಅಂಚನೆ ಜೀವನ್ಮುಕ್ತಿ ಸುಖ ಅಂಚನೆ ಶಾಂತಿನು ಕೊರ್ಪೆ ಪ್ರಪಂಚಡು ಮಾತೆರ್ಲ ಸುಖ ಶಾಂತಿ ಬೊಕ್ಕ ಸಂಪತ್ತನೇ ಕೇನುವಿರು ಮನುಷ್ಯರಂತೂ ಸಂಪತ್ತಿಗಾದು ಪಂಡ ಧನ ಕಾಸುಗಾದು ಪುರುಷಾರ್ಥ ಮಲ್ಪಿರು ಸಂಪತ್ತುಡೆ ಸುಖ ಉಪ್ಪುಂಡು ಪಂಡು ಅಕುಲು ತೆರಿವಿರು ಆಂಡ ಭಲೆ ಏರೆಗು ಏತು ಸಂಪತ್ತಿತ್ತುಂಡಲ ಸಹ ರಾಜ್ಯ ಅಂತೂ ಮಾಯೆಯಾದುಂಡು ಅತ್ತೆ ಮಾಯದಾದುಂಡು ಪತಿತ ಪ್ರಪಂಚವಾದುಂಡು ಐದವರ ಅವಶ್ಯವಾದ ಪಾಪಲಾತ್ಪುಂಡು ಸಂಪತ್ತುಗಾದು ಮಸ್ತ್ ಪಾಪ ಮಲ್ಪಿರು ಇಂದು ಅಂತೂ ಪಾಪಾತ್ಮರ ಪ್ರಪಂಚವಾದುಂಡು ಇಂದೆಟು ಏರು ಪುಣ್ಯಾತ್ಮರ್ಲ ಇಜ್ಜೆರು
ಕುಡ ಪುಣ್ಯಾತ್ಮನ ಪ್ರಪಂಚಡು ಏರೋರಿಲ್ಲ ಪಾಪಾತ್ಮೆರುಪ್ಪುಜೆರು ಯಥಾ ರಾಜ ರಾಣಿ ತಥಾ ಪ್ರಜಾ ಮಹಾತೆರ್ಲ ಪುಣ್ಯಾತ್ಮೆರುಪ್ಪಿರು. ಈ ಪಾವನ ದೇವಿ ದೇವತೆಲ್ಲೆನು ಪತಿತ ಪ್ರಪಂಚದ ರಾಜರ್ಲ ಸಹ ಪೂಜೆ ಮಲ್ಪಿರು. ದಯಪಂಡ ಮೊಕ್ಕಲು ಸರ್ವಗುಣ ಸಂಪನ್ನಾದಿತ್ತೆರು ಪಂದು ತಿಳಿವಿರು. ಎಂಕ್ಲೆಡ್ಲ ಒವ್ವೆ ಗುಣ ಎಜ್ಜಿ ಈರೆ ದಯೆ ತೊಜ್ಪಲೆ ಪಂದು ಪನ್ಪಿರು. ಐದು ಬೊಕ್ಕ ಎಂಕುಲೆ ಭಗವಂತೆ ಪಂದು ಪನ್ಪಿರು. ಪತಿತೆರೆನು ಪಾವನ ಮಲ್ಪನಾರು ಒರಿಯೇ ಬಾಬಾದುಲ್ಲಿರು. ಪತಿತ ಪಾವನ ಪಂದು ಪನ್ನಗ ಬುದ್ಧಿ ನಿರಾಕಾರ ಭಗವಂತನ ಕಡೆ ಪೋದು ಬುಡುಪುಂಡು. ನಿರಾಕಾರಣ ಉಪಾಸನೆ ಮಲ್ಪನಕುಲ್ಲ ಉಪ್ಪಿರತ್ತೆ. ಐನಿರ್ದವರ ಆ ನಿರಾಕಾರ ಬಾಬಾ ಶ್ರೇಷ್ಠಾತಿ ಶ್ರೇಷ್ಠಾದುಲ್ಲಿರು. ಓಡೆ ಮುಟ್ಟ ಅಕಲ್ನ ಪೂರ್ಣ ಪರಿಚಯ ಉಪ್ಪುಜೋ ಅಡೆ ಮುಟ್ಟಗ ಉಪವಾಸನೆ ದಾನೆ ಮಲ್ಪಿರು. ಬಲೆ ಪರಮಪಿತ ಪರಮಾತ್ಮ ಶಿವ ಅದುಲ್ಲಿರು ಪಂದು ಪನ್ಪಿರು. ನಿರಾಕಾರಣ ಉಪಾಸನೆ ಮಲ್ಪುನಕುಲು ಅದುಲ್ಲರತ್ತೆ. ಪಂಡ ನಿರಾಕಾರಣ ನೆನಪು ಮಲ್ಪುನಕುಲು ಅಂಡ ಅಕುಲು ಏರು ಪಂಡು ಪೂರ್ಣ ಪರಿಚಯ ಬೋಡತ್ತೆ. ನಿರಾಕಾರಣ ದಯಗ ನೆನಪು ಮಲ್ಪಿರು. ಅರೆರ್ದು ಎಂಚಿನ ತಿಕ್ಕುಂಡು ನಿರಾಕಾರಿ ಪ್ರಪಂಚಡು ಪೋಪಿರ್ದಾನೆ. ಆತ್ಮಲೆಗಂತೂ ನಿರಾಕಾರಿ ಪ್ರಪಂಚಡು ಪೋಪುನ ಮಾರ್ಗ ಗೊತ್ತಿಜ್ಜಿ. ಭಲೆ ಮಾತೆರ್ಲ ನೆನಪು ಮಲ್ಪಿರು ಅಂಡ ಪರಿಚಯ ಇಜ್ಜಂದೆ ನೆನಪು ಮಲ್ಪಿರು. ಈ ಪ್ರಕಾರಡು ನೆನಪು ಮಲ್ಪುನೆರ್ದವರ ಏರ್ಲ ಪಾವನಾಪುಜಿರು. ಮೂಲಂತೂ ಸ್ವಯಂ ನಿರಾಕರಣೆ ಸಾಕಾರಡು ಬರ್ಪಿರು. ಮನುಷ್ಯರಂತೂ ನಿರಾಕಾರಿ ಪ್ರಪಂಚಡು ಪೈರೆಗಾದು ತೊಂಜಿ ಶಾಸ್ತ್ರ ಇಂದೆನು ಓದುವೆರು. ಅಂಡ ಏರೋರಿಲ್ಲ ಪೈರೆ ಸಾಧ್ಯ ಇಜ್ಜಿ. ದಯಪಂಡ ಮಾರ್ಗನೆ ಗೊತ್ತಿಜ್ಜಿ. ಶಾರೀರಿಕ ಯಾತ್ರೆದ ಮಾರ್ಗದರ್ಶಕರು ಮಾರ್ಗವನ್ನು ತೆರೆಯೋನೆರು. ಆಯ್ದ ಕಾರಣ ಐದವರ ಲೆತೊಂದು ಪೋಪೆರತ್ತೆ. ಮುಲ್ಪ ಬೇತಕ್ಲೆಗ್ ತೆರಿಪೈರೆ ಈ ಮಾರ್ಗನು ಏರ್ಲ ತೆರಿಯೊಂದಿಜಿರು. ಇಂದೇ ಕಾದು ಅಕುಲು ಬೇ ಹಂತು ಪಂದು ಪಂಡದು ಬುಡ್ಪೆರು. ಐದವರ ಕುಡ ಎಂಚ ನೆನಪು ಮಲ್ಪುನಿ ಎಂಚಿನೆಲ್ಲ ತಿರಿಯೊಂದಿಜಿರು. ಕೆಲವರು ಬೇ ಅಂತು ಪನ್ಪೆರು. ಬೊಕ್ಕ ನನ ಕೆಲವರು ನಿರಾಕಾರ ಪಂದು ಪನ್ಪೆರು. ಐನರ್ದವರ ಕುಡ ನಿರಾಕರಣ ಭಕ್ತರಾಪೆರು. ಇತ್ತೆತ್ತಂತೂ ಎಂಕುಲೆ ಭಗವಂತೆ ಪಂದು ಪಂಡದು ಬುಡ್ಪೆರು. ದಿನ ಪ್ರತಿದಿನ ತಮೋ ಪ್ರಧಾನ ಮತವಾಂದು ಪೋಪುಂಡು ಎಂಚಿನ ಬರ್ಪುಂಡು ಐನು ಪನೊಂದುಪ್ಪೆರು. ಬಾಬಾ ತೆರಿಪೆರು ಶ್ರೇಷ್ಠಾತಿ ಶ್ರೇಷ್ಠ ಪಂದು ಗಾಯನ ಮಲ್ಪಡಾಪುಂಡತ್ತೆ. ಆಯ್ನೆರ್ದವರ ಒಂಜು ವೇಳೆ ಸರ್ವವ್ಯಾಪಿ ಪಂದು ಬುಡಿಯರ್ಡ ಮಾತೆರ್ಲ ಶ್ರೇಷ್ಠಾತಿ ಶ್ರೇಷ್ಠ ಆದು ಬುಡುಪೆರು. ಈ ತೊಂಜಿ ಪತಿತ ದುಃಖಿಯಾದು ಪುನಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ಎಂಚಾಪೆರು. ಒಂಜಿ ಕಡೆ ಅಕುಲು ನಾಮ ರೂಪೊಡ್ದು ಭಿನ್ನ ಪಂದು ಪನ್ಪೆರು. ಬೊಕ್ಕ ನನೊಂಜಿ ಕಡೆ ಕಲ್ಲು ಮುಳ್ಳುಡುಲ್ಲೆರು ಪಂದು ಪನ್ಪೆರು. ಇಂದೇನೆ ಧರ್ಮಗ್ಲಾನಿ ಪಂದು ಪನುಡಾಪುಂಡು. ಇತ್ತೆಂತೂ ಎಂಕುಲೆ ಪರಮಾತ್ಮ ಪಂದು ಪನ್ಪೆರು. ಇತ್ತೆ ಇಂಚಿನ ಮಾತಲ ಕಳೆದು ಪೋಂಡು ಅವು ಮಾತಲ ನಾಟಕವಾದುಂಡು. ಅವು ಕುಡ ಆಪುಂಡು. ತಪ್ಪುದ ಪಿರವುಡು ತಪ್ಪುಲು ಗ್ಲಾನಿದ ಪಿರವುಡು ಗ್ಲಾನಿ ಮಲ್ತೊಂದು ಭಾರತ ಈ ರೀತಿ ಪತಿತವಾದು ಬಿಡ್ತುಂಡು. ಬಾಬನ ಪರಿಚಯವಂತೂ ಮಾತೆರೆಗ್ಲ ತಿಕ್ಕೊಡಾಪುಂಡು. ನಿಖಲ್ನ ಪ್ರಭಾವ ಬೀರುಂಡು. ಈ ತೊಂಜಿ ಬ್ರಹ್ಮಕುಮಾರ ಕುಮಾರಿಯರ್ದು ಜ್ಞಾನಲ ತಿಕ್ಕೊಂಡು ಇಂದುವಂತೂ ಅವಶ್ಯವಾದ ಪರಂಪಿತ ಪರಮಾತ್ಮನ ಪಾತೆರನೆ ಆದುಂಡು. ಮಾತೆರ್ದಲ ಶ್ರೇಷ್ಠಾತಿ ಶ್ರೇಷ್ಠ ಪರಂಪಿತ ಪರಮಾತ್ಮ ಅದುಲ್ಲೆರು. ಆರ್ನ ಮಹಿಮೆ ಮಸ್ತು ಉಂಡು. ಐಕ್ ಪಾರಣೆ ಇಜ್ಜಿ. ಇತ್ತೆ ಬಾಬಾ ಕುಳುದು ತನ್ನ ಪರಿಚಯನು ಕೊರ್ಪೆರು. ಯಾನು ಎಂಚಿನ ಮಲ್ಪೆ ಯಾನು ಬತದು ಮಾತಾ ಪಾಪಾತ್ಮೆರ ಪುಣ್ಯಾತ್ಮ ಅದು ಮಲ್ಪೆ. ರಾಜಯೋಗನು ಕಲ್ಪವೇ ಈಶ್ವರನ ಗತಿಮತ ಭಿನ್ನವಾದುಂಡು ಪಂದು ಗಾಯನ ಉಂಡು. ಆಯ್ನೆರ್ದವರ ಆರು ಇಡೆಗೆ ಬರ್ಪೆರೋ ಅಪಗನೆ ಮತ ಕೊರ್ಪೆರತ್ತೆ. ಕ್ರೈಸ್ತನ ಆತ್ಮಲ ಕ್ರಿಶ್ಚಿಯನ್ ಧರ್ಮದ ಸ್ಥಾಪನೆ ಮಲ್ಪೆರೆ ಬೈದರು. ಅಂಡ ಬಾಬನ ಮತವಂತೂ ಮಾತೆರೆರ್ದಲ ಭಿನ್ನವಾದುಂಡು. ಬಾಬಾ ಮಾತೆರೆರ್ದಲ ಶ್ರೇಷ್ಠ ಆದುಲ್ಲೇರು. ಭಾರತಡು ಮನುಷ್ಯ ಮಾತೆರೆರ್ಲ ಶ್ರೇಷ್ಠಾತಿ ಶ್ರೇಷ್ಠ ದೇವಿ ದೇವತೆಲೆ ಡಬಲ್ ಕಿರೀಟಧಾರಿಯಾದುಲ್ಲೇರು. ಬಾಬನನೇ ಶ್ರೀಮತವಾದುಂಡು. ಭಗವಾನ್ ವಾಚ ಯಾನನಿಕಲೆಗ್ ರಾಜಯೋಗನು ಕಲ್ಪವೇ ಐನು ಬೇತೇರಿಗಳ ಕಲ್ಪೆರೆ ಸಾಧ್ಯ ಇಜ್ಜಿ. ಭಗವಾನ್ ವಾಚ ಪಂದು ಬರೆಯುಡಾಪುಂಡು. ಆರು ಸ್ವರ್ಗದ ರಚಯಿತ ಆದುಲ್ಲೇರು. ಐನೆರ್ದವರ ಆರು ಸ್ವರ್ಗದ ಸ್ಥಾಪನೆ ಮಲ್ಪೆರು. ಐನೆರ್ದವರ ಆ ಸ್ವರ್ಗಗಾದ ನಿಕುಲು ಬ್ರಾಹ್ಮಣರಿಗೆ ರಾಜಯೋಗನು ಕಲ್ಪವೇ. ಬ್ರಾಹ್ಮಣ ವರ್ಣಲ ಮಾತೆರ್ದಲ ಶ್ರೇಷ್ಠವಾದುಂಡು. ಬಾಬಾ ಸೇವೆದ ಮಸ್ತು ಯುಕ್ತಿನ ತೆರಿಪೇರು. ಭಲೆ ಏರೆ ನಿಂದನೆ ಮಲ್ಪಡು ಆಂಡ ನಿಕುಲು ಚಿತ್ರೊಂದಿ ಒಳ್ಳೆ ಐಟ್ ಈ ರೀತಿ ಬರೆಯುವುದು. ಈ ವರ್ಣುಡು ಭಾರತನೇ ಬರ್ಪುಂಡು. ಇತ್ತೆ ಕಲಿಯುಗ ಶೂದ್ರವರ್ಣ ಉಂಡು. ಐದು ಬೊಕ್ಕ ನಿಕುಲು ಬಾಬನ ಮುಖಾಂತರ ಬ್ರಾಹ್ಮಣರಾದುಲ್ಲರು. ನಿಕುಲ್ನ ಪುದರಾದುಂಡು ಬ್ರಹ್ಮಕುಮಾರ ಕುಮಾರಿಯರು. ನಿಕುಲ್ನ ಚಿತ್ರಗಳು ಈ ರೀತಿ ಇಪ್ಪುಂಡು. ಮನುಷ್ಯರಿಗೆ ಇಂಚಿನ ಚಿತ್ರನು ಒಲ್ಪಲ ತೂತುಜಿ ಪಂಡು ಆಶ್ಚರ್ಯ ಆದುಪ್ಪುಂಡು. ಈ ಜ್ಞಾನನು ವ್ಯಾಪಾರಿ ಬುದ್ಧಿ ತಿನ್ನಕುಲೆ ಎಡ್ಡೆ ತೆರಿಯುನುರು. ಈ ವ್ಯಾಪಾರಲ ಸಹ ಎಡ್ಡೆ ಆದುಂಡು. ಐನೆರ್ದವರ ಶ್ರೀಮತನು ಕೊರ್ಪುನಕುಲ ಸಹ ಸರ್ವೋತ್ತಮ ಆದುಲ್ಲೆರು. ಅಂಡ ಮಸ್ತು ಜೋಕುಲ್ನ ಪರಿಶ್ರಮ ಮಲ್ಪುಜೆರು. ಇಲ್ಲಲು ನಿದ್ರೆಡು ಜೆತುದುಪ್ಪುನಂಚಿನಕುಲು ಬಾಬಾ ಲಕ್ಕವೆರು. ನಿಕುಲು ಒಂಜಿ ಚಿತ್ರನು ಮಲ್ಪುನೆರ್ದವರ 1000
ಆತ್ಮದ ಕಲ್ಯಾಣ ಆದುಪ್ಪುಂಡು ಅಪಗ ಮಾತೆರ್ನಲ ನಿಕಲಿನ ವಾಹು ವಾಹು ಪನ್ಪೆರು ಒಂದೇ ಮಾತರಂ ಪಂದು ಪನ್ಪೆರು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ತಿಕ್ಕಿನಂಚಿನ ಜೋಕ್ಲೆಗು ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ರುದ್ರಮಾಲೆಯಡು ಸುರುತ ನಂಬರ್ಡು ಬರ್ರೆಗಾದು ನಿರಂತರ ಬಾಬನ ನೆನಪುಡುಪುಡು ಬಾಬಾ ಬೊಕ್ಕ ಮಧುರ ಇಲ್ಲದ ನೆನಪುಡ್ದು ಸ್ವಯಂನು ಪಾವನ ಮಲ್ತೊಂಡಾಪುಂಡು. ರಡ್ಡು ಆತ್ಮಿಕ ಮಾರ್ಗದರ್ಶಕರಾದು ಮಾತೆರೆಗ್ಲ ಸತ್ಯ ಯಾತ್ರೆಯನ್ನು ಮಲ್ಪವಡಾಪುಂಡು ಒರಿ ಬಾಬನ ಶ್ರೀಮತೊರ್ದು ಸ್ವಯಂನು ಡಬಲ್ ಕಿರೀಟದಾರಿಯಾದ ಮಲ್ತೊಂಡಾಪುಂಡು. ವರದಾನ ಸ್ವಸ್ಥಿತಿ ಶಕ್ತಿರ್ದು ಓವ್ವೆ ಪರಿಸ್ಥಿತಿನ ಎದುರಿಸವನಂಚಿನ ಮಾಸ್ಟರ್ ಜ್ಞಾನ ಸ್ವರೂಪ ಭವ. ಸ್ವಸ್ಥಿತಿ ಅರ್ಥಾತ್ ಆತ್ಮಿಕ ಸ್ಥಿತಿ, ಪರಸ್ಥಿತಿ ವ್ಯಕ್ತಿ ಬೊಕ್ಕ ಪ್ರಕೃತಿದ ಮೂಲಕ ಬರ್ಪುಂಡು. ಅಂಡ ಒಂಜಿ ವೇಳೆ ಸ್ವಸ್ಥಿತಿ ಶಕ್ತಿಶಾಲಿ ಪುನಗ ಐತ ಎದುರುಡು ಪರಿಸ್ಥಿತಿ ಎಂಚಿನಲ ಇಜ್ಜಿ. ಸ್ವಸ್ಥಿತಿ ತಿನಕುಲು ಒವ್ವೇ ಪ್ರಕಾರದ ಪರಿಸ್ಥಿತಿಡ್ಲ ಗಾಬರಿಯಾರೆ ಸಾಧ್ಯ ಇಜ್ಜಿ. ದಯಪಂಡ ಜ್ಞಾನಪೂರ್ಣ ಆತ್ಮ ಆದುಪ್ಪೆರು ಅಕ್ಲೆಗ್ ಮೂಜಿ ಕಾಲದ ಸರ್ವ ಆತ್ಮದ ನಾಲೆಡ್ಜ್ ಉಂಡು. ಅಕ್ಲೆಗ್ ಜ್ಞಾನ ಉಪ್ಪುಂಡು ಮೊಕ್ಲು ಪರವಶ ಆದುಲ್ಲೆರು ಮೊಕ್ಲೆರ್ದು ಶುಭ ಭಾವನೆ ಶುಭ ಕಾಮಂಡಿದ ಮೂಲಕ ಅಕ್ಲನ ಸೇವೆ ಮಲ್ಪೆರು ಗಾಬರಿಯಾದುಪ್ಪುಜೆರು ಸದಾ ತಿಳ್ತೊಂದುಪ್ಪೆರು ಮುಗುಲ್ನಗೆಯದುಪ್ಪುಂಡು. ಸ್ಲೋಗನ್ ಭಾಗ್ಯವಂತಿರ ಅಕುಲೆ ಆದುಲ್ಲೆರು ಏರು ಸದಾ ಭಾಗ್ಯದ ಗುಣ ಗಾಯನ ಮಲ್ಪೆರು ವಿನಃ ಬಲಹೀನತೆನತ್ತು ಪಂಡ ಭಾಗ್ಯದ ಗುಣಗಾಯನ ಮಲ್ಪೆರು ಅಕುಲೆ ಬಲಹೀನತೆನು ಅಕುಲು ಗುಣಗಾನ ಮಲ್ಪುಚೆರು. ಅಚ್ಚ ಓಂ ಶಾಂತಿ.